ಬುಲಿಪುಜಿ ಪಂದಿನ ಅಂತೆ ಅಂಡ ಬುಲಿಪೆರ ಅರ್ಪುಂದೆ ಬಡ ನಮ್ಮಕ್ಲೆ ನಮಕ್ ಬೇರಿಕೆ ಚೂರಿ ಪಾಡ್ನ ಗುಣತ್ತೆ ತಡೆಪೆರ ತೀರು ಜವು ಎನ್ನದಿಜ್ಜ ಅಂಡ್ ಕವಿತಕ್ಕ ಇಂಕಿ ನಮ್ನೆ ಮಾತ ಬೆತಕ್ಲ ಬೊಡ್ಸನ ಮಾತ ಪನ್ಪೇರು ಪಂದಂದು ಕಾರ್ ಸ್ವಂತ ಅಕ್ಕ ಇತ್ತಿಲ್ಲಕ ಪಂದ್ಯಾನ್ ಎನ್ನಿದಿತ್ತ ನನ್ನ ಏಪಲ ಎನ್ನುಜಿಯಾನ್ ಎಂಕ್ ಮಸ್ತ್ ಹರ್ಟ್ ಆತನಾರು ಪನ್ನ ವಿಷಯ ಪ್ರತಿಯೊಂದೊಂಜಿ ವಿಷಯ ಎಲ್ಲ ಗೊತ್ತುಂಡೆ ತುಕ ಯಾನು ಈ ವಿಷಯನ ನಿಖಿಲ್ನ ಎದುರೇ ಕ್ಲಿಯರ್ ಮನ್ಪುಡು ಪಂದಿ ಎನ್ನದೆ ಐಕೋಸ್ಕರ ಅದು ಯಾನ್ ಅರಿಗಿತ್ತೆ ಕಾಲ್ ಮನ್ಪುವೆ ಕಾಲ್ ಮಂತ್ ಡೈರೆಕ್ಟ್ ಕೇನ್ಬಿತ್ತೆ ಅರೆ ಗೊತ್ತುಜ್ಜಿ ಆರು ಪಂತಿನ ವಿಷಯ ಮಾತ ಎಂಕ ಏರ್ಡ ಪಂತಿರ್ತುಲೆ ಅಕ್ಲಿ ಎಂಕ ಪಂತಿರ್ ಪಂದ ಅರಿಗಿತ್ತೆ ವಿಷಯ ಗೊತ್ತುಜ್ಜವು ಸೊ ಇತ್ತ ಕಾಲ್ ಮಂತೊಂದುಲ್ಲ ದಾದ ಮತ ಪಾತಿರ ನಿಖಿಲ್ ಎದುರು ತೋಚ್ಪಾಡು ಪಂದು ಯಾನ್ ಕಾಲ್ ಮಂತನ ಉದ್ದೇಶ ಅಂದು ಯಾನಿದೇನೆ ಎನ್ನ ಸ್ವಂತ ಅಕ್ಕ ಪಂದಿನದಿತ್ತೆ ಗೊತ್ತುಂಡೆ ಎಂಕ ಏತ್ ಬೇಜಾರಾಂಡಿರ್ ಪನ್ನಕ್ಕೆ ಎಂದು ಗೊತ್ತುಂಡೆ ಇದು ಮಾತ್ರ ಪನ್ನೊಂದು ಬೈದರಿಗೆ ಅಲ್ಲಿಗೆ ಯೂಟ್ಯೂಬ್ ಮನ್ಪರೆ ಪನ್ನಿ ಯಾನ್ ಅಂಚ ಮನ್ಪು ಕಂಟೆಂಟ್ ಇಂಚ ಮನ್ಪು ಮಾತ ಪನ್ನೊಂದು ಬರ್ತೀನಿ ಯಾನ್ ಆಲೆ ನಡೆದು ಮಿತ್ತು ಪೋರೆ ತೂಪಲ್ಲ ಅಂಚ ಮತ ಪನ್ನೊಂದು ಬರ್ಪರಿಗೆ ಎಂಕ ನಂಜಿಗೆ ಅಕ್ಕ ಸುಳ್ಳು ಬರ್ಬೇರಕ್ಕ ಪ್ರೂಫ್ ಉಂಟು ಎನ್ನ ಮೆಸೇಜ್ ಉಂಟು ಕೇಳದೆ ಪನ್ಪುನ್ಯಾನ್ ಇರೇನ್ ಕೊಯ್ಕ್ಲೆ ಎಲ್ಲ ತಿಕ್ಲೆ ಈರ್ ಕೊಡ್ತಿನ ಮೈಕ್ ಮಾತ ಕೊರ್ಪೇನ್ ಇರೆಗೆ ಡ್ರೆಸ್ ಮಾತ ಕೊರ್ಪೇರಿಗೆ ನಿಂಕ ಬೋಡ್ಚಿ ನಾನು ಇನ್ನ ಸುದ್ದಿಗೆ ಹೆಜ್ಜಿಯಾನ್ ಎಂಚಿನ ಜೀವಿತ ಅಂಚಪುರ ಬಂದ್ಬಿಡು ಸತ್ಯಂಗ್ ಬೇಜಾರು ಮಸ್ತ್ ಬೇಜಾರು ಮಾತ್ರ ಇಂಚಪುರ ಬಂದ ಬೇಜಾರು ಎಂಕ್ಲ ಆತನಕ್ಕ ಬುಲಿಪೆರ ಬೈದಂಡು ಮಾತ್ರ ನಂಬೋದಿಲ್ಲ ಅದಕ್ಕ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ಬಾಸ್ ತುಳು ಟಾಕ್ಸ್ ಸೊ ಇಂಚೂರು ಸೀರಿಯಸ್ ವಿಷಯನೇ ದಲ ಕಾಮಿಡಿ ಅವಡ್ ದಲ ಪ್ರ್ಯಾಂಕ್ ಅಂಚಿನ ದಲತ್ ತಮ್ನೆಲ್ ತುದೆ ಗೊತ್ತಾದಿ ಪುನಿಕ್ಲೆಗ್ ಇಂಕ್ ಮನಸ್ಸಿಗೆ ಮಸ್ತ್ ಬೇಜಾರಾಯ್ನ ಅಂಚಿನ ವಿಷಯ ಅಂದು ತಮ್ನೆಲ್ ತುದೆ ಗೊತ್ತಾದಿ ಪುನಿಕ್ಲೆಗ್ ಇಂಕ್ ಮನಸ್ಸಿಗೆ ಮಸ್ತ್ ಬೇಜಾರಾಯ್ನ ಅಂಚಿನ ವಿಷಯ ಅಂದು ಬುಲಿಪುಜಿ ಪಂದಿನ ಅಂತೆ ಅಂಡ ಬುಲಿಪೆರ ಅರ್ಪುಂದೆ ಬಡ ನಮ್ಮಕ್ಲೆ ನಮಕ್ ಬೇರಿಕೆ ಚೂರಿ ಪಾಡ್ನ ಗುಣತ್ತೆ ತಡೆಪೆರ ತೀರು ಜವು ಎನ್ನದಿಜ್ಜ ಅಂಡ್ ಕವಿತಕ್ಕ ಇಂಕಿ ನಮ್ನೆ ಮಾತ ಬೆತಕ್ಲ ಬೊಡ್ಸನ ಮಾತ ಪನ್ಪೇರು ಪಂದಂದು ಮಸ್ತ್ ಬೇಜಾರಾತನ ಇಂಕ ವಿಷಯ ಮಾತ ಕೇಂಡದು ಆರ್ ಪಂತೇರಿಗೆ ಅಲೆಗ್ ಯಾನ್ ಮಿತ್ತು ಪೋಯ ಅಲೆಡ್ ಸಬ್ಸ್ಕ್ರೈಬರ್ ಎಂಕ ಜಾಸ್ತಿ ಆಣ್ ಪಂದಂದು ಅಲೆಗ್ ನಂಜಿ ಎನ್ನ ನಾಟಕ ಮನ್ಪೋಲೆ ಎಡೆಡಿತ್ತಿಲ್ಲಕ ಬಾಕಿ ದಕ್ಕಳ ಮತ ಪನ್ನೊಂದು ಬೈದಲ್ಲ ಅಲ್ಲಿ ಆರ್ ಎನ್ನಡ್ದು ಮಿತ್ತು ಪೋತೀನಿ ಅಂದರೆ ಕಂಟೆಂಟ್ ಕೊರ್ಪೆ ಆರ್ಲ ಪನ್ನೊಂದು ಬೈದಿರ್ ಗೊತ್ತಿನ ದಾದ ಪಂಡ ಜೀವಿತಂಗ ಕಂಟೆಂಟ್ ಮತ ಕೊರ್ಪುನಿ ಯಾನ್ ಅಂಡ್ ಅಲ್ಲಿಗೆ ಒಂಜಿ ಥ್ಯಾಂಕ್ಫುಲ್ನೆಸ್ ಇಜ್ಜಿ ಅಂಚಿಂಚ ಮತ ಪನ್ನೊಂದು ಬೈದರಿಗೆ ಅಂದೆ ಎಂಗೆ ಕೆಲವರ ಕಂಟೆಂಟ್ ಐಡಿಯಾ ಆರ್ ಕೊರ್ಪೇರು ಎಂಕ್ ಡೌಟ್ ಇಪ್ಪನಾಗ ಅರೆ ಕಾಲ್ ಅಂಪು ಯಾರು ಡೌಟ್ ಕ್ಲಿಯರ್ ಮನ್ಪೇರು ಅರೆ ಡೌಟ್ ಇಪ್ಪನಾಗ ಎಂಕು ಕಾಲ್ ಅಂಪಿರಿ ಯಾನ್ ಡೌಟ್ ಕ್ಲಿಯರ್ ಮನ್ಪೆ ಎಡ್ಡೆಡು ಇತ್ತ ಗೊತ್ತಾಣೆ ಆಂಡ ಬೇತಕ್ಕಳು ಇಂಚ ಮತ್ತೆ ವಿಷಯ ಪನ್ನೊಂದುಲೇರ್ ಪನ್ನಾಗ ಎಂಕ್ ನಿಜವಾದ ನಂಬೇರ ಒಂದು ಇಜ್ಜಿ ಗೊತ್ತುಂಡೆ ನಿಕ್ಲೆ ಗೊತ್ತುಂಡು ಎಂಕ್ಲಾರ್ ಜನ ಇದು ಕ್ಲೋಸ್ ಇಲ್ಲ ರೀಸೆಂಟ್ ಆದ ಪಂದಂದು ಎಂಕಾರ ಸ್ವಂತ ಅಕ್ಕ ಇತ್ತಿಲ್ಲಕ ಪಂದ್ಯಾನ್ ಎನ್ನಿದಿತ್ತ ನನ್ನ ಏಪಲ ಎನ್ನುಜಿಯಾನ್ ಎಂಕ್ ಮಸ್ತ್ ಹರ್ಟ್ ಆತನಾರು ಪನ್ನ ವಿಷಯ ಪ್ರತಿಯೊಂದೊಂಜಿ ವಿಷಯ ಎಲ್ಲ ಗೊತ್ತುಂಡೆ ಆಕೆ ಎಲ್ಲಡೆ ಸಮೇತ ನಿಕ್ಲು ಪೋದು ಕುಳ್ದಿತ್ತ ಗೊತ್ತುಂಡೆ ಓಡೆಮುಟ ಪಂಡ ಏನ ಒಂಜಿ ಹೋಸ್ಟಿಂಗ್ ಇತ್ತಿನ ಕ್ಯಾನ್ಸಲ್ ಮಂತದ ಆರ್ ಲೆತ್ತೆರತ ಪಂದಂದು ಆರ್ ನಿಲ್ಲಡೆ ಪೋದು ಕುಲ್ದೇನ ಮೆಗ್ಗೆಲ್ಲ ತೊಂದು ಪೋದಿ ಅನ್ ಗೊತ್ತುಂಡೆ ಅರೆಗ್ ಬೇಜಾರ್ ಅಪ್ಪನ ಬುಡ್ಚಿ ಆರ್ ನಮ್ಮನ್ಸು ಅಂತ ನಮ್ಮಲಕ ಮತ್ತೆ ಏನದಿತ್ತ ಯಾನ್ ಗೊತ್ತುಂಡೆ ಅಂಡ ಕವಿತಕ್ಕ ಇಂಚ ಮನ್ಪೇರ್ ಪಂದೇನ ಕನ ಮನಟ್ಲೆ ಏನದಿಜ್ಜ ಅಂಡ್ ಒರೆನ ಬಗ್ಗೆ ಗೊತ್ತಿತ್ತದು ಇಂಚ ಮನ್ಪುನ್ ಪಂಡ ಅವು ನಿಜವಾದ ತಪ್ಪು ಗೊತ್ತಾಂಡೆ ಇಜ್ಜನ್ನ ವಿಷಯನ ದಾಯಪ್ಪ ನೋಡು ಇತ್ತೇನು ಬಣ್ಣ ಮಲ್ಲೆ ಜಂಕಿ ಇಜ್ಜನ್ನ ವಿಷಯ ಪನ್ಪುನಕ್ಲೇನು ಕೇಂದ್ರ ಸಾಕಾತ ನನ್ನ ಲೈಫ್ ಬಿಡ್ ಇತ್ತೆ ಒಂಚೂರು ಸರಿ ಉಲ್ಲ ಎಡ್ಡೆ ಜನಕ್ಲೇನು ಲೈಫ್ ಬಿಡ್ ಉಲ್ಲೇರ್ ಪಂದಿನಾಗ ಸಡನ್ ಅದು ಇನ್ಸನಾಗ ಮಸ್ತ್ ಬೇಜಾರಾಪುಣ ಎಂಕ್ ತೂಕ ಯಾನು ಈ ವಿಷಯನ ನಿಖಿಲ್ನ ಎದುರೇ ಕ್ಲಿಯರ್ ಮನ್ಪುಡು ಪಂದಿ ಎನ್ನದೆ ಐಕೋಸ್ಕರ ಅದು ಯಾನ್ ಅರಿಗಿತ್ತೆ ಕಾಲ್ ಮನ್ಪುವೆ ಕಾಲ್ ಮಂತ್ ಡೈರೆಕ್ಟ್ ಕೇನ್ಬಿತ್ತೆ ಅರೆ ಗೊತ್ತುಜ್ಜಿ ಆರು ಪಂತಿನ ವಿಷಯ ಮಾತ ಎಂಕ ಏರ್ಡ ಪಂತಿರ್ತುಲೆ ಅಕ್ಲಿ ಎಂಕ ಪಂತಿರ್ ಪಂದ ಅರಿಗಿತ್ತೆ ವಿಷಯ ಗೊತ್ತುಜ್ಜವು ಇತ್ತ ಕಾಲ್ ಮಂತ್ ಯಾನ್ ಸ್ಪೀಕರ್ ಪಾಡು ನಿಕ್ಲಿ ಕೇನ್ಪವಾರ್ ಪನ್ಪುನೇನೆ ನಿಕ್ಲಿ ತೂಲೆ ಅರೆ ಏನ್ ಚಪಾತಿರೋಡು ಪಂತೂಲೆ ನಿಕ್ಲಿಗೆ ಗೊತ್ತಾಪಣ ಬಗ ರಿಯಾಲಿಟಿ ದಾದ ಪಂದಂದು ಏ ಪಗ್ಲ ಏರಿಲ್ಲ ನಂಬೆರೆ ಪೋಚಿ ಗೊತ್ತಾಂಡೆ ಅಕ್ಲು ಕ್ಲೋಸ್ ಉಲ್ಲೇರ ಏತು ಬೋರ್ಡ್ ಆತೆ ಇಪ್ಪಲೆ ನಿಕ್ಲು ಜಾಸ್ತಿ ಕ್ಲೋಸ್ ಆಯ್ರೆ ಪೋಡ್ಚಿ ಲೆಕ್ಕಡ್ ಜಾಸ್ತಿ ಕ್ಲೋಸ್ ಆಯ್ರೆ ಪೋಂಡ ಅವ್ ನಿಕ್ಲೆಗೆ ಹಾಳು ಅವ್ ಪನ್ಪಿರತ ಲೆಕ್ಕಡ್ ಜಾಸ್ತಿ ಅಮೃತದ ದೊಡ್ಡ ಅವ್ಲ ವಿಷಯ ಅಪ್ಪುಣಿಗೆ ಪಂದಂದು ಅಂಚಂದು ಹಿಂಗೆ ಮಸ್ತ್ ಬೇಜಾರಾತನೆ ಯಾಕಡೆ ಫುಲ್ ಬುಲ್ತು ಮಾತಾಂಡ್ ಇಂಕ ವಿಷಯ ಕೇಂದು ಇತ್ತಾತ ಇಂಕ ವಿಷಯ ತಿಕ್ಕಿನಿಲ್ಲ ಅವು ವಿಷಯದ ಪಂತ ಪಂಡ ಕಡೆ ಪಂಡತೆ ಒಂಜವೇ ಆರ್ ಕಾಂಪಿಟೇಷನ್ ಮಾತ ಮಂತೊಂದುಲ್ಲೇರು ಬೊಕ್ಕ ಬದುಕ ತಿರುಳು ಪಂದ್ ಮಾತ ಮನ್ಪುನೇಕೆ ಎಂಕ್ ನಂಚಿಗೆ ಎಂಕ್ 10,000 ಸಬ್ಸ್ಕ್ರೈಬರ್ ಇಪ್ಪನಾಗ ಅರಿಗೆ 4,000 ಸಬ್ಸ್ಕ್ರೈಬರ್ ಇರ್ತೀನಿ ಇದು ಸಡನ್ ಅರಿಗೆ 18,000 ಆಯ್ತು ಅಲ್ಲ 13 ಟುಲ್ಲಲ್ಲಿ ಅಂಚ ಮಾತ ಬಂದು ಕಾಮಿಡಿ ಮಾತ ಮಂದಿರಿಗೆ ಎಂಕ್ ಮಸ್ತ್ ಹರ್ಟ್ ಆಂಡವು ಗೊತ್ತಾಂಡೆ ಅರ್ನ ಕೆಪಾಬಿಲಿಟಿ ಅರ್ ಮಿತ್ತು ಬೈದ್ರಿ ಎನ್ನ ಕೆಪಾಬಿಲಿಟಿ ಅರ್ ಮಿತ್ತು ಬರ ಟ್ರೈ ಮಂತೊಂದಿಲ್ಲ ಜನಕ್ಲ ಸಪೋರ್ಟ್ ಚೂರು ಕಮ್ಮಿ ಆತನ ದಾಲ ಮನ್ಪುಲಕ್ ಇಜ್ಜಿ ಯಾನ್ ದಾಲ ಮನ್ಪುನ್ ಪಲ್ಲೆ ಎನ್ನಡ್ದ ಅಪ್ನ ಟ್ರೈ ಮಾತ ಯಾನ್ ಮಂತೊಂದಿಲ್ಲ ಉಪ್ಪಡ್ ಸೈಡ್ ಏನಾರಿಗೆ ಕಾಲ್ ಮನ್ಪುವೆ ನಿಕ್ಲು ತೂಲೆ ಅರ್ಧ ಅದು ಮತ್ತೆ ಪನ್ಪೇರ್ ಪಂದಂದು ಇಡೆಗ್
ಎನ್ನ ಯೂಟ್ಯೂಬ್ ಚಾನಲ್ ಆರ್ ನನ್ನ ಬರ್ಪೂಜೇರು ಅರ್ನ ವಿಷಯ ನನ್ನ ನಿಕ್ಲಿ ಎಂಡಲ ಪಾತೆರೆ ಬಲ್ಲಿ ಇನಿಕ್ ಕೊನೆ ನನ್ನ ಯಾನು ಓವ್ ಯೂಟ್ಯೂಬರ್ ನಕ್ಲೆಲ್ಲ ಮೀಟ್ ಆರೆ ಪೋಪುಜಿ ಓವ್ ಯೂಟ್ಯೂಬರ್ ಟಚ್ ಡಿಪ್ಪುಜಿ ಇಡೆಗೆ ಎನ್ನ ಚಾನಲ್ ಯಾನು ಎನ್ನ ಮೆಗ್ಗೆ ಎನ್ನ ಕೆಲವು ಫ್ರೆಂಡ್ಸ್ ಮಿನಿ ಬರುವೇರು ಆತೆ ಅತ್ತಂದೆ ಆತನ ಬೇತೆರೆಲ್ಲ ಬರುತ್ತದೆ ಯೂಟ್ಯೂಬರ್ ನಕ್ಲಿನ ತತ್ತದ್ಲ ಕನವಯ ಯಾನದೆ ಅಪ್ಪಂಡ ಒಂಜಿ ಅಜಕ್ಲ ನಂಬುಜಿ ನನ್ನ ಏಪಗ್ಲ ನಂಬಿನೇಕ್ ಬರೀ ಸಾರ್ಥಕನೆ ಈ ತಡವ ಯೂಟ್ಯೂಬರ್ ನಾನು ಕ್ಲೋಸ್ ಬಂದಿದ್ದಿತ್ತು ತುಲೆ ಮಾತೆ ಹಿಂಸೆನೆ ಮಂತೀನಿ ಅಂಚ ಅದು ಯಾವ ಎಂಕ್ ದಮ್ಮಯ ಮಾರೆ ಯಪ್ಪ ದೇವ ಸೋತೆ ಕಾಲಂ ನಿಕ್ಲಿ ತೋಚ್ಪಾವೆ ತುಲೆ ನಿಕ್ಲೆ ತುಲೆ ರಿಯಾಲಿಟಿ ದಾದಪ್ಪ ಅಂದ್ ಗೊತ್ತಾಪು ನಿಕ್ಲೆ ಗುಂತ್ಲೆ ಕಾಲಂ ಬರೀತಿ ಸೊ ಇತ್ತ ಕಾಲ್ ಮಂತೊಂದುಲ್ಲ ದಾದ ಮತ್ತ ಪಾತಿರ ನಿಕ್ಲೆದ್ರೆ ತೋಚ್ಪಾವಡ್ ಪಂದು ನಾನು ಕಾಲ್ ಮಂತನ ಉದ್ದೇಶ ಅಂದು ದಪ್ಪಂಡು ಇಡೆಗೆ ಕ್ಲಿಯರ್ ಆಗ್ಬಾರ್ದು ಮಾತೆಲ್ಲ ಪಂದ್ಲೆಂದು ತುಕ ಕಾಲ್ ದೆಪ್ಪುರ ಪಂದ್ ತೂಕೆತ್ತಾರ ಇತಾರೆ ಗೊತ್ತುಜ್ಜಿ ಆರ್ ಪಂತಿನ ವಿಷಯ ಮತ್ತೆ ಹೆಂಗ್ ಗೊತ್ತಾತನ ಪಂದ್ಲೆಂದು ಆರ್ ಎಂಚ ರಿಯಾಕ್ಷನ್ ಕೊಡ್ಬೇಕು ಪಂದ್ ತೂಗೋಡು ओके महाराजंद जान करा तेरी ओके महाराजंद ಹಲೋ ಹಲೋ ಹಾ ಅಕ್ಕ ಓಲರು ಯಾನ ಇಲ್ಲಲುಲೆ ಬಾಲೇಜ್ ಎತ್ತಲ್ಲ ಇಜ್ಜಿ ಮುಟ್ಟಕೋ ಪೋಂದುಲಾಲು ಆಂಡೆ ವನಸಾಂಡೆ ವನಸಾಂಡಿ ಎಕಡ ಅಂಡು ಇನ್ನಾಡ ಆಂಡ ಆಂಡು ದಾದ ಗೊತ್ತುಂಡೆ ಪಂಡ ಗೊತ್ತಾವು ಅತ್ತ ಇರು ಎನ್ನ ಬಗ್ಗೆ ದಾದ ಪಂತರಿ ಇರು ಬೇತ ಕೇಳ ಏಡೆ ಈ ದಾದ ಪಂತರ್ ಪನ್ಪನ್ಲೆ ಇದಾಯ್ತಾತ ಬಿರಿಗ್ ಅಯ್ಯೋ ಸತ್ಯ ಬರಂದಲ್ಲ ಎಂಕ್ ಕೆಲವು ವಿಷಯ ತಿಕ್ಕನ್ ಗೊತ್ತಾಂಡೆ ಅಕ್ಕ ಇರು ದಾರ ನಾಟಕ ಮನ್ ಪೊಚ್ಚಿ ಗೊತ್ತಾಂಡೆ ಯಾನ್ ನಿಜವಾದ ಎನ್ನದಿಜ್ಜಿ ದಾದ ಜೀತ ದಾದ ಪಚ್ಚರಂದುಲ್ಲದಿರು ಯಾನ್ ನಿಜವಾದ ಎನ್ನದಿಜ್ಜ ಅಕ್ಕ ಇರ ಯಾನಿದೆ ಎನ್ನ ಸ್ವಂತ ಅಕ್ಕ ಪಂದ್ ಎನ್ನದಿತ್ತೆ ಗೊತ್ತುಂಡೆ ಇಂಕ ಏತ್ ಬೇಸರಾಂಡಿರ್ ಪನ್ನಕ್ಕೆ ಎಂದು ಗೊತ್ತುಂಡೆ ದಾಯ್ತ ಇಟ್ಟು ದಾಯ್ತ ಬಂತ ಪಲ್ಲೆಗೇರು ಇರು ಮಾತ್ರ ಪನೊಂದು ಬೈದರಿಗೆ ಅಲ್ಲಿಗೆ ಯೂಟ್ಯೂಬ್ ಮನ್ಪರೆ ಪನ್ನಿ ಯಾನ್ ಅಂಚ ಮನ್ಪು ಕಂಟೆಂಟ್ ಇಂಚ ಮನ್ಪು ಮತ್ತ ಪನೊಂದು ಬರ್ತೀನಿ ಯಾನ್ ಆಲೆ ನಡೆದು ಮಿತ್ತು ಪೋಯರ ತೂಪಲ್ ಅಂಚ ಮತ್ತ ಪನೊಂದು ಬರ್ಪರಿಗೆ ಎಂತ ನಂಜಿಗೆ ಪಂತಿ ನೀರು ಬಂದು ಬೊಡ್ಚಿ ಗೊತ್ತಾಂಡೆ ಅಕ್ಕ ಈ ರೇಡ ಪಂತರ್ ಪಂದ್ ನೆನಪ್ ಮಂತ್ಲೆ ಗೊತ್ತಾಂಡೆ ಬೊಕ ಆಕಲ್ ಸುಲ್ಲು ಪನ್ಪೆರ ಪನ್ಪುನಕಿಲ್ ಅಂದಿ ತುಲಿ ಎಂಕ್ ಏರ್ ಪಂತಿರ್ತದೆ ಆಕ್ಲಿಗೆ ಸತ್ಯ ಗೊತ್ತು ಜೀರೆಂಗೆ ಕಂಟೆಂಟ್ ಮಾತ ಪನ್ಪರ್ ಪಂದ್ ಇರೆಗ್ಲೆ ಎಂಕ್ಲ ಮಾತ್ರ ಗೊತ್ತಿಪ್ಪು ನಂಚಿನ ವಿಷಯ ಒಂದು ಅಂದಿರ ಎಂಕ್ ಕಂಟೆಂಟ್ ಮನ್ಪೆರ ಪಂತರ ಅವು ಮನ್ಪುಂದು ಮನ್ಪು ಪಂತರ ಯಾನವೇನ್ ಮಂತೊಂದಿಲ್ಲ ಯಾನ್ ಇರೆಗ್ಲೆ ಕೆಲವು ಐಡಿಯಾಸ್ ಮಾತ ಕೊರ್ಪೆ ಅಂದತ್ತ ಎಂಕ್ ಬೋಡಿ ಮಿರಕೇನು ಇರೆಗ್ ಡೌಟ್ ಇಪ್ನಿಗೆ ಎಂಡಕೇನು ವಾರು ಎಂಕ್ ಬೊಕ ನಂಜಿ ಬಂದು ಪನ್ಪರಿಗೆ ಬೊಕ ಆಕಲ್ ಸುಲ್ಲು ಪನ್ಪೆರ ಅಕ್ಕ ಪ್ರೂಫ್ ಉಂಡು ಎನ್ನ ಮೆಸೇಜ್ ಉಂಡು ಎನ್ನ ಮೆಸೇಜ್ ಉಂಡು ಅಕ್ಕಲ್ ಮಂದಿನ ಮೆಸೇಜ್ ಉಂಡು ಈ ಅಕ್ಲೇಗ್ ಮಂದಿನ ಮೆಸೇಜ್ ಉಂಡು ನಾಟಕ ಮನ್ಪೊರ್ಚಿ ಗೊತ್ತಾಂಡೆ ಅಕ್ಕ ಪ್ರೂಫ್ ತಿಕ್ಕದು ನಿಂಕ್ ಇತ್ತಿನ ತಕ್ಕ ಪನ್ಪುನು ಯಾಲ ನಿಕ್ಲೆ ಸ್ವಂತ ಪಂದ್ ಎನ್ನದಿನತ ಎಂಕ್ಲೆಗ್ ಏರ್ಲ ಇಜ್ಜಾಂಡಿ ಈರೊಂಜಿ ಏಪಲ ಕಾಲ್ ಮಂತ್ ಎಂಚುಲರ್ ಮಾತ ಕೇನು ಅಂತಾರೆ ಎಂಕ್ಲ ಖುಷಿ ಆವಂತನ ಎಂಕ್ಲೊಂಜಿ ಅಕ್ಕ ತಿಕ್ಕೇರ್ ಪಂದ ಆಂಡ ಪಿರೌಡ್ ಇಂಚ ಮಾತ ಪನ್ಪರ್ ಪನ್ಪನ್ನಗ ಅತ್ತ ಅವು ಬುಡ್ಲೆ ಇನ್ಸ್ಟಾಗ್ರಾಮ್ ಬಿಡ್ದೆ ಬ್ಲಾಕ್ ಮಂದಿ ನೀರ ಪಂಡ ಬ್ಲಾಕ್ ಮಂತದನೆ ಅಂದ್ ಅವು ಎನ್ನ ಜೀವಿತ ಎಂಕ್ ಏನ ಬೋಡುಂದು ಆ ಪುಡಕ್ಲ ಮಾತ್ರ ಜೀವನೆ ನಡೆಗೆ ಅಪ್ಪಂಡ ಯಾನು ಈಗ ಬೊರ್ಚಿ ಬಂದಾಣ ಪಂಡ ಅತ್ತೆ ಅಂಚನತ್ ಅಡ ಕೆಲವು ಏನು ಕಾಂಟ್ಯಾಕ್ಟ್ ಮುರಡಿ ಪುರ ಕೆಲವುದ ಕಾಂಟ್ಯಾಕ್ಟ್ ಡಿಲೀಟ್ ಮಾಡ್ತ ಅಂದ್ರೆ ಇನ್ಸ್ಟಾಗ್ರಾಮ್ ಬೊರ್ಚ ದಿನ ಮಾತ ಒಂಜಿ ಏನು ಮಾತದ ಬರ್ತದೆ ಬ್ಲಾಕ್ ಮಾಡ್ತದ ಬೈದೆ ಬ್ಲಾಕ್ ಆದಿಪ್ಪು ಆತೆ ಅಪ್ಪಂಡ ಬೈತಾಕಲ್ಲ ಪನ್ನ ಮಾತ ಸುಳ್ಳು ಅಕ್ಲೆಂಡ ಪನ್ನ ಸುಳ್ಳು ಪಂದಿರ ಪನ್ಪುನೈರ್ ಪ್ರೂಫ್ ಉಂಡು ಪಲ್ಲೆ ಫಸ್ಟ್ ಅಕ್ಲಿ ಮಂದಿನ ಮೆಸೇಜ್ ಉಂಡು ಪಂಡ ಈ ಅಕ್ಲಿಗ್ ಬಂದರತ ಮೆಸೇಜ್ ಇಂಕ ಸ್ಕ್ರೀನ್ ಶಾಟ್ ಸೆಂಡ್ ಮಂದಿರ ಅಕ್ಕಿಲ್ ಎಂಕೊರ ಕಡಪಲೆ ಅಂಚಂಡ ಕಡಪವೆ ಯಾಂತುಲೆ ವಿಡಿಯೋ ಮಂತದೆ ಕಾಲ್ ಮಂತಂದಿಲ್ಲ ಗೊತ್ತಾಂಡೆ ಅದು ದಾಯಗ ನಮ್ಮನ್ನ ಟೀಮ್ ಚಾಟ್ ಮಂತಂದಿಲ್ಲ ಹೆಚ್ಚಿನ ವಿಷಯ ನೆಟ್ಟ ಕ್ಲೋಸ್ ಪಂಡದು ಅಕ್ಲೆ ನಂಜಿ ಆದಿಪ್ಪು ಅಡೆ ಎಂಡ ಪ್ರೂಫ್ ಉಂಡತೆ ಅಕ್ಕ ಈರ್ ಮೆಸೇಜ್ ಮಂದಾರು ಪಂದಂದು ಈರು ಕೂಡ ಪಂತರಿಗೆ ಗೊತ್ತಿತ್ತು ನಿಂಕ್ ಆಂಡ ಈ ಸಡನ್ ಆಕಲ ಪ್ರೂಫ್ ಸಮ ತೋಚ್ಪನೆಗೆ ಎಂಕಾಂಡಿ ಒಬ್ಬ ಮೇರ್ ದಾದ ಮಾರಿ ಇಂಚ ನಾಟಕ ಮಂತುನ್ ಬಂದ್ ನಿಂಗ್ ಫೀಲ್ ಆಂಡ್ ಗೊತ್ತುಂಡೆ ಅವತ್ತಂದೆ ಯಾನದು ಬ್ಲಾಕ್ ಮಂತಿಜ ಮಸ್ತ್ ಜನ ತಂದು ಬ್ಲಾಕ್ ಮಂತ ಗೋತೆ ಗೊತ್ತಾಂಡೆ ಐಟಿ ಇನ್ನಲ್ಲ ಅದಪ್ಪು ಐಟಿ ಆಂದಲ ಅಂದು ಅಲ್ಪ ಈರಣ್ಣ ಒಂಜಿ ಟಾರ್ಗೆಟ್ ತೀದು ಪೂರ ಅಂದಲ ಬ್ಲಾಕ್ ಮಂತಿಜ ಆಗಿದೆ ಅಪ್ಪಂಡ ಅವು ಬಿಡ್ಲಿ ಈರ್ ಕೂಡ ಪಂತರಿಗೆ ಯಾನ್ ಕಾಂಪಿಟೇಷನ್ ಮತ ಮಂತುಂದು ಇಲ್ಲೇ ಬೊಕ ಬದುಕುದಿರುಳು ಮತ ಮಂತುಂಪುನೆ ಅವು ಜೀವಿತ ನಂಜುಂಡು ಅಲ್ಲಿ ಮಿತ್ತು ಪೋಯ ಪಂದಲಿಗೆ ನಂಜುಂಡು ಮತ ಪಂತರಿಗೆ ಈರ್
ఈర పంపిణీಗೆ అలాగే 10,000 సబ్స్క్రైబర్ ఇప్పుడు ఇంక 4,000 సబ్స్క్రైబర్ ఇత్ತೀನಿ ಎಂಚಿನ ನಾಕ ಹೆಂಗ್ ಗೊತ್ತು ಜಕ ಯಾನ್ ನನ್ನ ತತ್ತದಿಲ್ಲ ಯಾನ್ ಇರ್ನ ಸುದ್ದಿಗ್ ಬರ್ಪುಜಿ ಇರೆನ್ನ ಸುದ್ದಿಗ್ ಬರೋಚಿ ಯಾನ ವ್ಯೂವರ್ಸ್ ನಗಡೆಲ್ಲ ಬಂತೆ ನಾನು ಎನ್ನ ಚಾನಲ್ ಕವಿತಕ್ಕ ಇಲ್ಲಡೆ ಪೋಪುಜರ ಮಾಣಿಕ ಪೋಪುಜರ ಕವಿತಕ್ಕ ಲೈವ್ ಬರ್ಪುಜರ ನಿನ್ ಮತ್ತೆ ಕೇನೊಚ್ಚಿ ಬಂದೆ ಪಂದ ಇತ್ತಲ್ಲ ವಿಡಿಯೋ ಮಂತದೆ ಅಕ್ಲೆ ಪ್ರೂಫ್ ತೋರ್ಸ್ಪದಿ ವಿಡಿಯೋ ಮಂತಂದುಲ್ಲ ಇತ್ತಿನದೆ ಪನ್ಪುನು ಇತ್ತಿನದೆ ಪನ್ಪುನ್ ಯಾನ್ అది ఇంక ఏరు పన్నేది గొత్తావాడు మాత్రం అట్లా బుట్పుజి అని ఒక్కడే ఇంట్లో పనిపేరు జీవితాన్ని నమ్మొచ్చి అంచె ఇంచ వాళ్ళు ఎమోషనల్ అవుతుంది మనపాలి అని చెప్పి 2 ವರ್ಷ ಪಂತೇರು ಜೀವಿತ ಐನ್ಯಾರು ಪುರ ನಮ್ಮದೇನಾ ಮರ್ಲು ಗೊತ್ತಾಡಿ ಮುಲ್ಪ ವಿಷಯದ ಪುನು ಈ ಎನ್ನ ಬಗ್ಗೆ ಪಂತಿನ ಸ್ಟಾರ್ಟ್ ಮಾಡ್ಬೇರೆ ಕಾರಣ ಆಗ್ತಲೇ ಅಂಚೆ ಪುರ ಪಂತೇರು ಗೊತ್ತುಂಡೆ ಅಪ್ಪಗಡೆ ಅಂತ ಆಯ್ತ ಮನ್ ಪುಡ ಇಲ್ಲ ಪರೋಡ ಧ್ಯಾನಿರಡ ಯಾ ಪಂತಿಜಿ ನಂಬಿಕೆ ಇತ್ತಿನ ಕಾಣ ಪ್ರೂಫ್ ಇತ್ತನತೆ ವಿದ್ ಪ್ರೂಫ್ ಇಪ್ಪನಾಗ ಯಾನೆಂಚ ನಂಬಂತೆ ಕುಲ್ಲೋಡು ಪನ್ನಿ ತೀರೆ ಕೊಂಚ ಪ್ರೂಫ್ ತಿಕ್ಕೊಂಡು ಯಾನ್ ಏರೆಗಾಂಡ ಮೆಸೇಜ್ ಬಂದಿನ ಕವಿತೆ ಇಂಚಿಂಚ ಪಂದಿನ ಅಪ್ಪಗಿರ್ ನಂಬುಜಾರವೆ ನೀರಿಗೆ ನೆಕ್ಕುಜಾರ ಈರೇನ್ ಕೊಯ್ಕ್ಲೆ ಎಲ್ಲ ತಿಕ್ಲೆ ಈರ್ ಕೊಡ್ತಿನ ಮೈಕ್ ಮಾತ ಕೊರ್ಪೇನ್ ಈರೆಗೆ ಡ್ರೆಸ್ ಮಾತ ಕೊರ್ಪೇರಿಗೆ ನಿಂಕ್ ಬೋಡ್ಚಿನ ಇನ್ನ ಸುದ್ದಿಗೆ ಹೆಜ್ಜಿಯಾನ್ ಎಂಚಿನ ಜೀವಿತ ಅಂಚಪುರ ಬಂದ್ಕೊ ಸತ್ಯಂಗ್ ಬೇಜಾರು ಮಸ್ತ್ ಬೇಜಾರು ಅದ್ ಮಾತ್ರ ಇಂಚಪುರ ಬಂದ ಬೇಜಾರು ಇಂಕ್ಲ ಆತನಕ್ಕ ಬುಲಿ ಪೇರ ಬೈದಂಡು ಏರನ್ನ ಪಾತ್ರ ನಂಬೋದಿಲ್ಲ ಅದಕ್ಕ ಏರನ್ನ ಪಾತ್ರ ನಮ್ಮನ್ನ ಪ್ರಶ್ನೆ ಎತ್ತಕ್ಕ ಬಂದ ಬೇತಕ್ಲ ಪಾತ್ರ ನಮ್ಮನಕ್ಕೆ ಯಾನಿರ ಕ್ಲೋಸ್ ಕ್ಲೋಸ್ ಬಂದಂಗೆ ಕ್ಲೋಸ್ ಪ್ರಶ್ನೆ ಎತ್ತಕ್ಕ ಇರಿಗೆ ಅರ್ಥ ಪುಣ್ಯ ಪನ್ಪುನ ಈ ಯೋಚನೆ ಪ್ಲೇ ಎರಡದಾದ ಪಂತರ್ ಪನ್ಪುನೆ ತಿಂಕ್ ಮಂತೋನ್ಲೆ ಗೊತ್ತಾಂಡೆ ಯೂಟ್ಯೂಬರ್ಸ್ ನಂಬರೆ ಬಲ್ಲಿ ಪನ್ಪುನು ನೆಕ್ಕೆ ನಮ್ಮೊಂದು ಯೂಟ್ಯೂಬರ್ ಆದದ್ದು ನಮ್ಮ ಮಾತಿಗೆ ನಮ್ಮ ಎಪ್ಪುಡು ಅಕ್ಲು ಮಕ್ಕಳು ಪನ್ ನಾವು ಪೋಪುನು ಕೂಡ ಅಕ್ಲು ನಮ್ಮ ಬಗ್ಗೆ ಆದದ ಪನ್ಪುನು ಬೋಡ ನಮ್ಮಕುಂದು ಮಾತ ನಾನು ಒಂದ್ಸಲ ಬಗ್ಗೆ ಇರಿಗ್ಲ ಸುದ್ದಿಕ್ಕು ಜೀವಿತರ ಬಗ್ಗೆ ಅಂಚ ಬಂತಲ್ಲಿ ಇಂಚ ಬಂತಲ್ಲಿ ಬಂದ್ ಬೇತೆ ಯೂಟ್ಯೂಬರ್ ಅಕ್ಲ ಪನ್ ಗೊತ್ತಾಂಡೆ 1 2 3 4 bakara bakara feel the rhythm screw your mind take the baby come on bakara bakara So guys എനിക്ക് തെൽക്കെ വരുന്നു സോ ഗൈസ് ಒಂದು ಪ್ರಾಂಕ್ ಅಂದಂದು ಸೊ ಗೈಸ್ ಎಂಗ್ಲ ರಾಜನ ಪ್ರಾಂಕ್ ಮಾಡ್ತೀನಿ ಈಗ ಬೇಜಾರು ಅನ್ಕೋಚಿ ಅಂದ ಎಂಕಲ್ ದಾದ ರಿಯಾಲಿಟಿ ಉಂಡ ದಾದ ರಿಯಾಲಿಟಿ ಉಂಡ ಅವೇ ನಿಂಕ್ಲು ಬಂದಿನಿ ರಡ್ಜನಕ್ಲ ತೆಲಿಕೆ ಕಂಟ್ರೋಲ್ ಅಂದಿದ್ದ ದೇವರಾಜ ದಾದ ಪಾತ್ರ ನಿಂಕ್ಲ ಗೊತ್ತಿದ್ದಿ ಬೆಬ್ಬೆಬ್ಬೆ ಅಂತಂದು ನಿಂಕ್ಲಿಗೆ ಬೇಜಾರಾದಿತ್ತನ ಸಾರಿ ಜಸ್ಟ್ ಪ್ರಾಂಕ್ ಮಂತೀನಿ ಪ್ರಾಂಕ್ ಮಾಡ್ಲಿ ಪನ್ವಂತಾರತ ಮುರಣಿ ಕವಿತಕ್ಕನ ಪ್ರಾಂಕ್ ಆಂಡಿ ನೀ ಎನ್ನ ಚಾನಲ್ ಪ್ರಾಂಕ್ ಸೊ ಥ್ಯಾಂಕ್ ಯು ಅಕ್ಕ ಕಾರ್ಪೊರೇಟ್ ಮಂತೀನಿ ಜನಕಲಿತ ನೀರ್ನ ಫ್ಯಾನ್ ಎಂಕಿನರೊಂದು ಇಪ್ಪರು ಗೊತ್ತಾಂಡೆ ಅವರಿಗೆ ವಿಡಿಯೋ ತೂದು ಮೂಲ್ದಾನೆ ಕವಿತಕ್ ನಿರಂದುಲ್ಲ ಬಂದೆ ಕುಯ್ಯಣ್ಣ ಬಚ್ಚ ಇಜಿನಲ್ಲ ಆಯ್ತು ಕಾಮೆಂಟ್ ವಾಟ್ರಾಗ ಬಂದುಲೆ ಇದೇನೇನ್ ಬಂದಿಂದ ನಂಬಿನಿ ಕವಿತಕ್ಕೆ ಎಡ್ಡಿ ಸೊ ಗೈಸ್ ಸಾರಿ ಮಸ್ತ್ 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 ಸಾರಿ ಅರ್ಜಂತ ಕಡೆ ಇಡ್ಲ ಜಸ್ಟ್ ಒಂದು ಕಿನ್ಯ ಪ್ರ್ಯಾಂಕ್ ಮಾಡ್ತೀನಿ ಅಲ್ಲಿ ಕವಿತಕ್ಕನ್ನೆಲ್ಲ ಸಾರಿಗೆ ಆವಡು ಥ್ಯಾಂಕ್ ಯು ಅಕ್ಕ ಬಾಯ್ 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 ಸೊ ತುಯರತ ಗೈಸ್ ಒಂಜಿ ಬೆಸ್ಟ್ ಪ್ರ್ಯಾಂಕ್ ನಿಜವಾದ ದಾದ ಮತ್ತೆ ನೆಟ್ಟು ಪಾತೆಲ್ಲ ಅವು ಮತ್ತೆ ಆಕ್ಚುಲ್ ಆತನ ಒಂದು ವಿಷಯ ಅಣ್ಣ ಮೆರ್ನೊಟ್ಟಿಗೆ ಎತ್ತು ಬೇತೆ ಖುಷಿ ಆಡಿ ಕೊಂಚ ಕಾಮಿಡಿ ಆಂಡ್ ಇಂಕ ಅವಳವಳು ಬೆಬ್ಬೆ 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 ಅಂತ ಇಂಕ ದಾದ ಪನ್ಪುನ್ ಬಂದು ಗೊತ್ತಾ ಒಂದಿಜ್ಜಿ ದಾದ ಇಂಚಿನ ರಿಯಾಕ್ಷನ್ ಕೊರ್ಪುನ ಗೊತ್ತಾ ಒಂದಿಜ್ಜಿ ತೆಲ್ಕೆಲ್ಲ ಬರೋದಿತ್ತು ಇಂಕ ಸೊ ನಿಕ್ಲೆಗ್ ಮಸ್ತ್ ಖುಷಿ ಆಂಡಿ ಎಂಜಾಯ್ ಆಂಡ್ ಅಂಚೆ ಚೂರು ಪೋಡಿಗೆಲ್ಲ ಆದಿ ಪೋರಕ್ ದಾದಾಂಡ್ ಮಾರ ಜೀವಿತಗಳ ಕವಿತೆಗಳ ಪಂದೆ ಎಂಕಲ್ ಅಂಚೆ ಏರೇರು ಪನ್ನ ವಿಷಯಕ್ಕೆ ಎಂಕಲ್ ದೂರ ಅವಯ ಆರ್ ಎಂಕ ಸ್ವಂತ ಅಕ್ಕ ಇತ್ತಿರಾಕ ಆರಿಗೆ ಸ್ವಂತ ಮೆಗ್ದಿತ್ತಿಲಾಕ ಸೊ ಎಂಗ್ಲ ರಜನ ದೂರ ಅನ್ಪ್ರಲ್ಲ ಸಾಧ್ಯ ಇಜ್ಜಿ ಎಸ್ ಇನ್ನಿತ್ತ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಪ್ಲೇ ಅಂಚನೆ ಬೇತಕ್ಲೆ ಒಂದು ಶೇರ್ ಅನ್ಪ್ಲೇ ನಿಕ್ಲ ಪಲ್ಲೆ ಯೂಟ್ಯೂಬರ್ ನಕ್ಲ ನಡು ರಡ ಆತನ್ಯ ಬಂದೆಂದೆ ತುಕಕ್ಲ ರಿಯಾಕ್ಷನ್ ಎನ್ಸೇಪುಂಡು ಬಂದೆಂದು ಎಸ್ ಟಾಟಾ ಟೆಕ್ಕೆ ಬಾಬಾ ಸಿಯಾರ್ತಿಕ್ ಗದನ ಏನದ ವ್ಲಾಗ್ ಇಡು.